ತೋಟದಣ್ಣಯ್ಯರೆಂಬ ಮಲಯಾಳಿ ಬಿಲ್ಲವ ಊಟವ ಮುಗಿಸಿಕೊಂಡು ಓಟಿಯ ಬೀಳ್ಕೊಂಡು ಮುಂದೆಗೆ ಬರುತ್ತಿದೆ. ತೋಟದಲ್ಲಿಗರ ಕಂಡು ಇಹರ ಕಂಡು ಕಂಡು ಏರಿಯೋ ಕಂಡು ಈಟು ಬರ್ತಾದ ಬತ್ತಿ ಬಕ್ಕ ಕಂಡು ಬಿರ್ಲ ಕೊಡಿಯನ್ನು ಖಂಡದ ಬರ್ತೀನಿ. ನಮಸ್ಕಾರ ಅಣ್ಣ. ನಮಸ್ಕಾರ. ನಾನು ಏನೆಂದು ಗೊತ್ತಾಯ್ತು? ನಾನು ಮಲ್ಲಕ್ಕೆ ಪರಿಚಯ ಆಪುನಾಥ್ ಮಲ್ಲ ಜನ ಏನಂದು ಮಾತಿರ್ಲ ಬಂದ್ರಿ ತೋಟದ ಅಣ್ಣ ಏನು ತೋಟದ ನೋಟದ ಅಣ್ಣ ಗೊತ್ತಿಜ? ನೋಟದ ನೋಟದತ್ತು ನೆತ್ತ ಚಿಲ್ಲರ್ ತೋಟದಣ್ಣಯ್ಯ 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 ಒಬ್ಬೊಬ್ರು ತೋಟ ತೋಜುನ ಹಾ ಇದು ಅಣ್ಣಯ್ಯ ಎಂದು ಬಂದ್ಬಿಡಿ. ಕೆಲವೊಂದು ಜೋಕು ಮಾತಿರ್ಲಿಲ್ಲ ಪುಣಿ ಅಣ್ಣಯ್ಯ ಅಣ್ಣಯ್ಯ ಎಂದದ ಗಾಯಕ ಜೋಕ್ಲಿ ತಾತನ ಕಂತು ಕೊರ್ಪುಣಿ ಈ ಅಣ್ಣಯ್ಯನೇ ಹೌದು. ಇತ್ತದಕ್ಲೆ ಏರ್ ಜೋಕ್ಲಿ ತಾಳ ಕಂತು ಕೊರ್ಪೇರ ಬೇತಕ್ಲೆ ಜೋಕ್ಲು ಎಣ್ಣ ಜೋಕ್ಲು ಉಂದೇನು ಕೈಟ್ ಇತ್ತಿನ ತಿರುಪುನ ಹೇಳ್ತೀನಿ. ಓ ಎಂಚ ಹೆಚ್ಚು ಕೈಟ್ ಇತ್ತಿನ ತಿರುಪುನ ಹೇಳ್ತೀನಿ. ಹಾ ನಮ್ಮಡ ಉಪ್ಪುಣೆ ಅವು ತಿನ್ಪುಣೆಲ್ಲ ಬರ್ಪುಣ ರಾಟಿಲ್ಲ ಪರಿಪಕ್ಕ ಬನ್ನಿ ತಿನ್ನೋಡತ್ತೆ ಅಂಚೆ ಜೋಕ್ಲು ಏನನ್ನ ಅಣ್ಣಯ್ಯ ಅಣ್ಣಯ್ಯ ಅನ್ಲೆಪ್ಪು ಯಾನು ಮುಲ್ಪಾಡ್ ಬತ್ತಿನ ಅತ್ತೆ ಯಾನ ಅಂಚಿ ಮಲ್ಲ ಬಾರ್ ಹಿಡ್ದು ಬತ್ತಿನ ಮಲ್ಲ ಬಾರ್ ಹಿಡ್ದು ಗುಣಾನಂದ ಜಾನ್ಲಿ ಎಂಚಿನಿ ಮಲ್ಲ ಬಾರ್ ಹಿಡ್ದು ಅಂತ ಜಾತನ ಯಾನ ಅಂಚೆಲ್ಲ ತೋಚು ಅಂಚತ್ತಿ ಅವ ಆಮೆ ಆಮೆ ತೆನ್ಕಾಯಿ ತೆನ್ಕಾಯಿ ಹಿಡ್ದು ಬತ್ತಿನಿ ಅಂದು ತೆನ್ಕಾಯಿ ಹಿಡ್ದು ಬತ್ತೀನಿ ಮಲಬಾರ ಮಲಬಾರ ಇಲ್ಲ ಅವೇನೇ ಅಣ್ಣ ಇದು ಬೇತದಲ್ಲ ಬನ್ನಿ ಕೆಲವೊಂದು ಪನೀತ ಸಂಸ ಕೆಲವು ಪನ್ಪುಣೆ ಅಂಚಿಡ್ದು ಪನೀತ ಮೇಂಚ ಅಂಡ ಅಲ್ಪರ್ದೆ ಬತ್ತಿ ನಿನ್ನ ನಿಗಾ ಅಂಟ ಅಂಚ ಇನ್ನು ಅಂಚತ್ತೊಂದು ತೆನ್ಕಾಯಿ ಹಿಡ್ದು ಬತ್ತಿನಿ ಯಾನೆ ಮಲಯಾಳಿ ಗುರುವೇರ ಜಾತಿಗೆ ಹುಟ್ಟಿದ್ನೆ ಐಕೋನ ಹೌದಾ ಆತು ಸುಮಾರು ಆಗ್ತದೆ ಒಬ್ಬ ನಿಗಲ ಕೆಲವು ವಿವೇಕ ಒಂದು ಕುಡಿದು ಕೊಡ್ತು ನರಮನೆ ಬೆಚ್ಚಲಕ್ಕ ಅವನು ಇಂಚನು ಮಗ ಇದ್ದಿನ ಅವು ಬೋಡ ಯಾರು ಮಲಯಾಳಿ ಬಿರುವರ ಜಾತಿಗೆ ಹುಟ್ಟಿದೆ ಓ ಯಾನು ಪನ್ಪುನೇರ್ದು ಮಾಮೇಲ್ ಗೌರವ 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 ಲೆಕ್ಕ ತೋಚಿ ಪೌರವ ಲೆಕ್ಕ ತೋಚಿ ಎಂಗೇಗಲ ಪೌರತ್ವ ಉಂಡು ನಮ್ಮ ಬೇರೆ ಬತ್ತೆರ್ದು వచ్చి ಪೌರತ್ವ వచ్చಿ ಪೌರತ್ವ వచ్చಿ ಅಂಚತ್ತೆ ಎಂಗ್ಲ ಅಂಚಿರ್ದು ಬಂದಾಗ ಮುಲ್ಪ ಏರ್ಲ ಇಜ್ಜಾಂಡ್ ಪಟ್ಲಿ ಏರ್ಲಕ್ಕ ಗೊತ್ತಿತ್ತು ಅಂದಪ್ಪ ಮುಲ್ಪ ದಾಳ ಇಜ್ಜಾಂಡ್ ತೇನು ಬಂದಾಗ ಕಾದಿಕ್ಕಿರಿ ಪಟ್ಲಿ ಅಂಚ ಬಂಡೇರಿ ಇಂದ ಈ ಜಾಗಲಿ ಬೋಡ್ತನ ಕುಲ್ಲು ನಿನ್ನ ಸ್ವಂತ ಈಗ ಕೃಷಿ ಮಲ್ಪ ಇರ್ತಿ ಮಲ್ಪ ಏತ್ ಮಲ್ಪ ಅನ್ನೆಲ್ಲ ಮಲ್ಪ ಅಣ್ಣ ಮುಲ್ತುರ್ದು ಕುಡ್ದು ಬೋನಕ ಈಗ ಎಂಕ್ಲೆ ಕೊಡ್ದು ಬೋದು ಅಂಚಾದ ಮುಂತ ಕೃಷಿ ಪೂರ ಎಂಕ್ಲೇತ ಮಲ್ಪು ಬೊಕ್ಕ ಒಂಜತ್ತಿ ನಂಗೆ ಇಡೆ ಬತ್ತಿ ಬೊಕ್ಕ ಭಾರಿ ಎಟ್ಟೆ ಇಡೆ ಬತ್ತಿ ಬೊಕ್ಕ ದೈಪುರ ನಡ್ನಿ ಯಾನು ಯಾನ ನೈತಿ ಬೊಕ್ಕ ನೆಕ್ಕ ದೈವಿತ್ತಿಲ್ಲ ಇಂದು ಬುದಾರ್ ಬತ್ತಿ ಬೊಕ್ಕ ನೇನಿತ ಕನ್ನಡ ತಕ್ಕಲ ಇಂಚ ಮನ್ಪಡಿ ಕಸಿ ಬಿತ್ತು ಸಸಿ ಬಿತ್ತು ಸಸಿ ಸಸಿ ಹಾ ಸಸಿ ಬಿತ್ತು ಇಂಕೋ ಕಸಿ ಬಿತ್ತುಲು ಸಸಿ ಬಿತ್ತುಲು ಐದು ಬೊಕ್ಕ ಬುದಾರ್ ಬತ್ತಿ ಮಾತ ನಮ್ಮವಿ ನಮ್ಮನನ್ನು ಪೋನ ಕೊರ್ದು ಬಾರ ನಮ್ಮನೆಂದು ಬಂಡ ಎಲ್ಲ ಕಾಂಡ ಬಾರ ನಮ್ಮನೆಂದು ಬಣಿಯರೈಚಿ ನಮ್ಮ ಇತ್ತಿನ ಆತ ದಿನ ನಮ್ಮ ನಮ್ಮ ಪೋಯಿ ಬಕ್ಕ ನಮ್ಮ ತವು ಬೇತಕಲ ಅಂಚ ಅಲ್ಲೇ ಅಕ್ಲೆಗೆ ಅಂದಾಜ నేను కూడా ಪೂಜೆ ನಿನಗ ಐದು ಅದು ವಿಶ್ವಾಸ ಉಂಟು ನಮ್ಮ ಮಿತ್ತು ನಮ್ಮ ಒಲ್ತುರ್ದು ಬತ್ತನ ತಾನೆ ಈ ಎತ್ತರ ಮೂರು ಬೆನೊಂದಿದ್ದಾನ ಅಂಚ ಮಗ ಒಂಜಕ್ಕೆ ಏಯ್ కొంచెం పరపు ఇత్తను మరి ಆ ಪರಪು ಕೊಂಚ ಪುಳ್ಳಿ ಅರಿಕದೆ ಕಣ್ಣ ಬರ್ತದೆ ಪರಪು ಪರಪು ಯಾನು ಕಣ್ಣು ತೂಯಿನದ ಏನು ಕಣ್ಣ ಬಣ್ಣ ಬಣ್ಣ ತೂಯಿನ ಅತ್ತಿಯ ಬತ್ನದ ತೂಯಿನ ಬಣ್ಣ ತೂಯಿನದ ಏನು ಬಣ್ಣ ತೂಯಿನ ವಿಶೇಷ ಬಣ್ಣ ಪರಪು ಹೆಂಗ್ ಮಾತ ಕುಲ್ಪದ ಇಂಚ ವಿಷಯ ಮಾತ ತಿರುಪಾದ ಕೊಂಡು ಪರಪತ್ತ ಹಾ ಪರಪು ಕೊಂಚ ಪುಳ್ಳಿ ಇತ್ತು ಹೌದೇ ಅವು ನೆಕ್ ಕಜಿಪ್ಪು ಅದು ಪರಪು ಪುಳ್ಳಿ ಕಾಯಕ್ಕೆ ಎಂದು ಬಾರೆ ಅಂಚಕ್ಕೆ ಪರಪು ಕೊಂಚ ಪುಳ್ಳಿ ಇತ್ತು ಆ ಪುಳ್ಳಿ ಆ ಪೊಣ್ಣು ಜವಂದಿ ಪೊಣ್ಣು ಹಾಲಿ ಯಾಪಲ ಏನಂತ ತೂಪುಣಿ ಪಿಸುಕ್ ಅಂತೇಳಿ ತೂಪುಣಿ ಜವಂದಿ ಆಯ್ತು ಆಲ್ತ ಎತ್ತು ಗಂಡ ಆಯ್ತು ಇಂಚಿನಿ ಜವಂದಿ ಬೊಕ್ಕ ಜವಂದಿ ಅತ್ತನ ಪರಬುಂದು ಬಂಡೆ ಪರಬುಂದು ಆಯ್ಕ ಬುಳ್ಳಿಂದು ಬಂಡೆ ಬೊಕ್ಕ ಅವು ಜವಂದಿ ಬುಂಡತ್ತ ಹಾ ಅದು ಎನ್ನ ತೂಪುಣಿ ತಿಳಿಪು ತೂಪುಣಿ ತಿಳಿಪು ನಮನ ನಮ್ಮನ್ನು ಬಂಡೆ ಇರೇನು ತಿಳಿಪು ಇರೇನ ಮನಸ್ಸು ನೋಡು ಇರ ರಡ್ಡು ಮೂಜಿ ತಿಕ್ಕಡು ಪೊಡಿ ಪೊಡಿ ಇರ ಮುಳ್ಳ ಬರ್ತದೆ ಯಾಂತುವಿನ ಪುಳ್ಳಿ ಇರ್ಲ ತೂವಂತುಂಟಾರ పొడలు ఏం చూయక్క ఒక పరపుకు అందాజ పరపు బండి లేంజిన ఈ ఇంచనే పుల్లు నత్తు మగ ఈ అలెందాయ్ కన్ను వాడు పలేనే మధుమేహ ఇదే అలెన్ మధుమేహ మధు కొంత ಬೇಗ ಬೈದು ಮೇರಾತ್ವೆ ಮಧುಮೇಹ ಮಧುಮೇಹ ಮಕ್ಕಳಿತ್ತು ಭಾರಿ ಖುಷಿಟುಲ್ಲ ಹಾ ಅಲ್ಲೇ ನಾನು ಮೌಂಟಿಂದಲೇ ಓ ಆಯ್ತು ಅವಂತು ಇದ್ರಲ್ಲ ಪಾತಿಲ್ಲ ಓ ಓ ಇಂಚಿ ಅಂಚಾಜ್ಞಾನ ಮದುವೆ ಇದ್ದಲ್ಲ ಬುಧರಿಕ್ಕಿರ ಗೊತ್ತನೆ ಮೋಂಟಿ ಮೋಂಟಿ ನಿಜವಾದ ಅಲ್ಲ ಬುಧರು ಮೋಹಿ ಹಾಲು ಮುರಾಣಿಯವರ ಬೂರಿ ಬೂರ್ದು ಕಾರಿಗೆ ದಾಗಿನತ್ತೆ ಅಂತ ಮಾತೇರ್ಲ ಮೋಂಟಿಂದಲೇ ಬೊಕ್ಕ ಯಾನ್ ಲೆಕ್ತಿಜಿನಲ್ಲ ಬೇಜಾರ ಯಾನ್ ಲೆಕ್ಕ ಅಲ್ಲಿ ಮೋಂಟಿಂದಲೇ ಇವ್ರದಾಗ ದಾಲ ಬಣ್ಣ ಎನ್ನತ್ತ ಕೊಡಿದಿ ಅತ್ತ ನೀರು ಪನೀತ್ ಪ್ರಥಮ ಅದು ಏರೇ ಗೊತ್ತೊಂದು ಬಣ್ಣ ಓ ಇದಾಯಿ ಬೇಕೈತಂದ ಅವನಿ ಕೂಡ ನಮ್ಮ ಪೋಲ್ತು ಮಾತ ಬರ್ಪಾಯ ಕತ್ತಲೆ ಗುರ್ತೊತ್ತಿಗೆ ಒಂದೊಂದು ಮತ್ತೆ ಬಗ್ಗುವ ಎನ್ನಡಿ ಹೊಡಿದಿ ಅಲ್ಲಿ ಮೋಂಟಿ ಅಲ್ಲೇನು ಇತ್ತ ಕಾಂಡೆ ಉಂಟಪ್ಪ ಕಾಂಡೆ ಅನ್ನೋರ ತಾರಿ ಮುರಿದು ಬರ್ತೀನಿ ತಾರಿ ಮುರಿದು ತಾರಿ ಮೂರು ನಾವು ಪಕ್ಕ ಸಾವಂತ ಓ ತಾರಿ ಮೂರ್ತು ಅನ್ನ ಒತ್ತೊಂಡ ತಾರಿ ಅತ್ತೆ ತಾರಿದ ಕುಬೇಕು ಬೋದಾಯ್ತ ಕೊಮ್ಮುನು ಮೂರ್ದು ಕೊಮ್ಮುನು ಮೂರ್ದು ಊರಿನ ಕಟ್ಟದ ಬರ್ತ ಬೊಕ್ಕ ಈ ಕಲಿಬೂರು I ನಿತ್ಯ ಎತ್ತದು ಬರ್ತೀನಿ I ನನ್ನ ಮುಂಡೆ ಬಲ್ಲೆ ಹಿಡ್ದಿದ್ದೆ ಎನ್ನ ಅಮ್ಮೆ ಪರಾಟ ಬೊಕ್ಕ ದಾದ ಪಣ ಬೊಕ್ಕ ಇನ್ನು ಎದುರ್ದು ಏನಾಗುನೆ ಮತ್ತೆ ಕಾಪುನೆ ಐತೆತ್ತ ಮಗ ಹುಲ್ಲೆ ಯಾರ ಮುಟ್ಟೋತಿಕ್ಕಿ ಮೇ ಯಾಪ ಮೂರ್ತಿ ಜಪ್ಪು ಎಂದಾಗ ಪಕ್ಕ ಐಕ್ ಬಡದ ಮುಂಡೆ ಬಲ್ಲೆ ಇದು ಒಯ್ತೀನಿ ನಾನು ಈರ ಹಂಚ್ಬೋದು ಹೇಳ ಒಬ್ಬನ ಅಭ್ಯಾಸ ಈರ ಇರ್ದಾದ ಇಂಚಿನ ಕುದಾರ ಒಂದೆಟ್ಟ ಅಭ್ಯಾಸ ಅಂಕ ಬರ್ಚಿ ಆತ ನಮ್ಮ ಆಯ್ತಾ ಬೇರೆ ಒಪ್ಪೇರೆ ಅನ್ನ ನಮ್ಮಕ್ಕ ಬರ್ಕೊಂಡು ಅಭ್ಯಾಸ ಒಪ್ಪೇರೆ ಈಚಿನ ನಾಡ ಆಯ್ತಾ ದುಡ್ಡು ಬರ್ಬುಜಿ ಈ ಜನ ಏತು ದುಡ್ಡು ಅವಳು ಅಂತ ಏತೋ ಏನಿದ್ದ ಬಿಡ್ತೇ ಬಿಡ್ತೆ ಅದಂತ ಬಂಜಿ ಡಪ್ಪುನ ಹೆಚ್ಚು ಅವು ಎತ್ತ ಈತ ಮಲ್ಲ ಬಂಜಿ ಹೊರಡು ಅವೇ ಅಚ್ಚಾದ ಕಲಿ ಮೂರ್ತು ಬೈದೆ ಇತ್ತ ರಡ್ಡು ಉಂಡುದ ನನ್ನ ಇತ್ತ ತೋಟ ಬರು ತೋಟ ಒಬ್ಬ ದುಂಬು ನನ್ನ ದಿಕ್ಕಲ್ಲ ಮಾತೇರ್ದು ಬೊಯ್ದು ಬರ್ತದೆ ಅಪ್ಪ ತೋಟ ಹೋದಪ್ಪ ನಾನು ಬರ್ಜ ಇದೇ ಮಾತೇ ಅದು ಮಾತೇ ಇರ್ತೀನಿ ಅದು ಜೇತೊಂದು ಮಾತೇ ನಾನು ಹೊಸ ಕೊಡ್ತಾ ಇವಾಗ ಜೇಪುಣೆ ಅಂತ ನಾನು